ಹಲೋ ನಮಸ್ಕಾರ ಮಾತಾಡಿ ಎಂಚಲ್ಲರು ಮಾತಾಡಲಿ ಏನಂತ ಸೂಪರ್ ಅದಿಲ್ಲೆ ವಿಷಯದಾದ ಬಂದಾಗ ಕೆರೆ ಹಿಂಗೆ ಗರ್ತೆ ಹಿಂಗೆ ವೀಡಿಯೋ ಮಲ್ಪಡೋದು ಮಂಡಿಗೆ ಗೊತ್ತಿಜ್ಜಿ ನಾನು ಮಸ್ತ್ ಬ್ಯುಸಿ ಇತ್ತಿನಟ್ಗೋಸ್ಕರ ರವರಪ್ಪ ಅರ್ಜೆಂಟ್ ಒಂದು ಕೆರೆಗೆ ಗರ್ತದ ಅದು ಮೂಲ್ ತೂವಲಿ ನಿಕುಲು ಲೆಟ್ ಸುಮಾರು ಕೆರೆ ಹಿಂಗೆ ತಿಕ್ಕನ್ ನಾನು ಮರಡೊಂಜಿ ವೀಡಿಯೋ ಬಂದಿತ್ತು ಒಂದೆಟ್ಟು ಏತಾಂಶ ಕಮ್ಮಿ ಉಂಡು ಆಂಡ ಒಂದೆಟ್ಟು ಎಂಕ್ ಕೆರೆಂಗಿಡು ಲಾಸ್ ಆಯ್ಜಿ ಬೊಕ್ಕ ಬೆಂಡೆಡು ಮತ್ತು ಅಲಕ್ಕ ಲಾಸ್ ಆತನ್ ಮುಲ್ದೋಲಿ ಗಿಡಕ್ಕೂ ಮತ್ತು ಸೈಟ್ ಸನ ಉಂದಾದು ಬೋತ ಬಾರಿ ಬೇಗ ಕತ್ತಲೆ ಆತನ್ ಪಂಡ ಬರ್ಸದ ಮುಗಲ ಅಂಚ ಬೆಂಡೆಡು ಅಲಕ್ಕ ಲಾಸ್ ಮೆಣಸಿನ ಗಿಡ ಒಂದು ಲಾತಿ ಬೊಡ ಬರ್ಚ ಕೂರೊಂದಿತ್ತನು ಒಂದೊಂದು ಮಿಂಚಿಲುಲ್ಲ ಬೊಕ್ಕ ಲತ್ತಂಡೆ ಆತನು ಇತ್ತೇನೆ ಲತ್ತಂಡೆ ಆದಿತ್ತನು ಆಂಡ ಕೆರೆಂಗ್ ಮಸ್ತ್ ಸರ್ಪ್ರೈಸ್ ಅದು ಆತನ ಎಂಕ್ ಯಾನ್ ಪಂಡ ವೀಡಿಯೋ ಬರ್ಪುಂಡೇಜಿ ಗೊತ್ತಿಜ್ಜಿ ಬತ್ತಿನತ್ ದೆಪ್ಪೆ ತೂಲೆ ಓಕೆ ಬಾಕಿ ಸೈಡ್ ಬಕ್ಕ ದೆಪ್ಪೆ ಫಸ್ಟ್ ಮುಲ್ಪದ ತುಪ್ಪೆ ಪಂಡ ಎಂಚ ಉಲ ಇಪ್ಪುಂಡು ತೂವಲಿ ಅವು ಆಮೇಲೆ ದೆಪ್ಪನ ಮಸ್ತ್ ಲೇಟ್ ಆಪನ್ ಎಂಕೊಂಚೂರು ಜ್ಞಾನೋದಯನ ಲೇಟ್ ಆನ್ ವೀಡಿಯೋ ದೆಪ್ಪುಡು ಎತ್ತದ ನಮ್ಮ ಫಸ್ಟ್ ಇಂಚ ಓಪನ್ ಮಲ್ತೊಂದು ಬರೋಡು ಫುಲ್ ಮಣ್ಣು ಎತ್ತು ನಸೆಪ್ಪುಡು ಆತು ಕೆರೆಂಗದ ಪ್ರಮಾಣ ಜಾಸ್ತಿ ಆಪನ್ ಪಂಡ ಪೊಯ್ಯ ಟೈಪ್ ಮಣ್ಣು ಬೋಡು ಮುಲ್ತುವಲಿ ಏತು ಮಲ್ಲ ಒಂದು ಭಯಂಕರ ಮಲ್ಲ ಆತನು ಸತ್ಯ ಪನೋಡಂಡ ಯಾನ್ ಬಾಕಿ ನೆಕಲೆ ಮತ ಮಸ್ತ್ ವರ್ಕ್ ಮಲ್ದೆ ಪಂಡ ಬೆಂಡೆಗ್ ಉಂದೆಕ್ ದಾಲೆಜ್ಜಿ ಖಾಲಿ ಒಂಜಿ ನಡ್ದು ಬುಡ್ತಿನ ಆತೆ ನರ್ದು ಬುಡ್ನಾತೆ ಪಂಡ ಜಾಸ್ತಿ ಕ್ಯಾರ್ ಮಲ್ತುಜಿಂಡ ಇಂದೆ ನಿಜ ಜಾಸ್ತಿ ಕ್ಯಾರ್ ದೆತ್ತೊಂಡ್ರೆ ಪೋತುಜಿ ನೆಕ್ ಬಟ್ ಎಂಕ್ ನೆಟ್ ಜಾಸ್ತಿ ಔಟ್ಪುಟ್ ತೆಗಿನ್ ನಾನಲ್ಲ ಉಪ್ಪು ತೂಕ ಲಕ್ಷ್ಮಿ ಚೇಲ್ ಒಂದು ಮತ್ತೊಂಚೂರು ಜಾಗ್ರತೆ ಬೋಡು ತೂವಲ್ಲಿ ಲಕ್ಷ್ಮಿ ಚೇಲ್ ಬನ್ಪೇರು ನೆಕ್ ನಿಮ್ಮದ ಕೆಲವು ಕೆರ್ಪೇರು ನಿಜ ಕೆರ್ರೆಲ್ಲ ಇಂಚ ದಾಲ ಮಲ್ಪುಜಾವು ಒಂದೆಟ್ಟು ಒಂಜೆ ನಂದು ಮೇ ಬಿ ಒಂಜಿ ದಿಕ್ಕನ್ ಕೊಡಂಜಿ ತಿಕ್ಕೊಂಡು ಹೆಜ್ಜೆ ಗೊತ್ತಿಜ್ಜಿ ಓಕೆ ಕೊಡಂಜಿ ದಿಕ್ಕನ್ ನಿಗುಲ್ ತೂವಲಿ ಮೂಲ್ ಪ್ರವೀಣಾಗ ಎಕ್ಸಾಮ್ ಆದ್ ಬಂಗಾನ್ ಇದನ್ನ ಆಯ್ತದು ಎಂಡ ಕರೆಕ್ಟ್ ವೀಡಿಯೋ ಮಲ್ಪರೆ ಜನ ಆಯ್ತದು ಒಂದು ವೀಡಿಯೋಲ ಏನೇ ಮಲ್ಪಡು ಗರ್ಪಾರ್ಲ ಏನೇ ಗರ್ಪಾಡು ಅಂಚದು ಬಂಗಾಪ್ ಓಕೆ ಒಂದಂಡ್ರ ನಿಧಿಯೇ ಬೇಸ್ನಿಕಲ್ ತೂವಲಿ ಕಾಲಿ ಈತು ಚೂರು ಜಾಗಡು ಎತ್ತೆತ್ತು ಮಲ್ಲ ಚಿಕಣಂದು ಒಂದಕ್ಕೆ ಬನ್ಪುನು ಅಗ್ರಿಕಲ್ಚರ್ ಡ್ಯಾಗ್ ಹ್ಯಾಪಿ ಪಂಡಗ ಓಕೆ ಎಸ್ ಒಂದೆಟ್ಟು ಪಂಡ ಲಾಭ ಕಮ್ಮಿ ಪಂಡ ಒಂದಕ್ಕೆ ಕೆಜಿಗೆ ಮಸ್ತ್ ಕಮ್ಮಿ ರೇಟ್ ಅಂಡ್ ಒಂದೆಟ್ಟು ತಿಕ್ಕು ಹ್ಯಾಪಿನೆಸ್ ಓಬೇಲೆಲ್ಲ ತಿಕ್ಕುಜಿ ಅದಕ್ಕೋಸ್ಕರ ಇಂಕ ಅಗ್ರಿಕಲ್ಚರ್ ಇಷ್ಟ ತೂಕ ಬಾಕಿದ ಹಿಂಗೆ ಗರ್ಪಕ ವೆರಿ ಕವರಿಂಗ್ ಬಾಲ್ ದಂಚ ಉಂಟು ಓಕೆ ಈತು ಕೆರೆಗೆ ಕೈಗೆ ತೆಗಿನ ಮಣ್ಣದಾರಿಕೆ ಬುಡ್ದು ಎತ್ತು ಪೋಂಡ ಗೊತ್ತಿಜ್ಜಿ ಎಲ್ಲ ಬತ್ತೂವಡು ನಾನು ಕೂಡ ಪಗೆಲ್ಡು ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ತಿಂಡ ಡಿಸ್ಲೈಕ್ ಮಲ್ಪಲೆ ಏನ ಬೋಡಂಡಲ್ಲ ಮಲ್ಪಲೆ